ಐರ್ದ ಬುಕ್ಕ ಇದ್ದಿ ಭಾಗವಹಿಸನೆ ಮಾತ್ರ. ಅಂದ್. ಬೊಕ್ಕ ಸೋಲು ಗೇಲು ಇತ್ತನವೆ ಇನ್ನು ಒಂಜೇ ಅಂದ್ ಸಮಾನ ನಿರೀಕ್ಷೆ. ಭಾಗವಹಿಸನೆ ಮಲ್ಲ ಮಲ್ಲ ಪ್ರಶಸ್ತಿ ನಮಕ್. ಅಂದ್ ಅಂದ್. ಅವು ಎಂಕ್ಲ ಕೊಂತನ ದಿನ ಅಂದ್ ಅಯೋಧ್ಯೆದ ಓಪನ್ ಅಂದಿನ ದಿನ, ಅಲ್ಪದ ಉದ್ಘಾಟನೆ ಆಯಿನ ದಿನ. ಅಂಚ ಐಕ್ ಪುದರ್ಲ ರಾಮ ಲಕ್ಷ್ಮಣ ಅಂದ್. ರಾಮ ಲಕ್ಷ್ಮಣ. ಹ್ಮ್. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ್ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಆಫ್ ಪುತ್ತೂರು ನಿಪ್ನ ಮಾತಾ ವೀಕ್ಷಕರೆಲ್ಲ ನಮಸ್ಕಾರ. ನಮ್ಮ ಇನಿ ಬಂಟ್ವಾಳದ ಮೂಡೂರು ಪಡೂರು ಜೋಟುಕರೆ ಕಂಬಳ ಕೊಟ್ಟಡುಲ್ಲ. ನಮ್ಮ ಇತ್ತೆಲ್ಲ ದೇಲಂಪಾಡಿ ಮೈಯಲ್ಲ ಟೀಮ್ ದೊಟ್ಟುಗು. ನಮಸ್ಕಾರ, ಇರ್ನ ಪುದರ್ ಪನ್ಲೆ. ನಮ್ಮ ರಾಮದಾಸ್ ಪೂಜಾರಿ, ಈಶ್ವರಮಂಗಿಲ. ಇತ್ತೆ ನಮ್ಮ ಎರುಗಡಪ್ಪನೆ ದೇಲಂಪಾಡಿ ಮೈಯಲ್ಲ ಉಮೇಶ್ ಸುವರ್ಣ ಆರು ಇನಿಜ್ಜೇರ್ ಮೂಲು ಬೈಜೇರ್. ಹಾ, ಇರ್ದಾಯ್ತ ಅವಡಾರಿಗೆ. ಏನಾರ್ನ ಅಣ್ ಮೆಗ್ಯ ಓಡೋರು. ಸರಿ, ಒಂಜಿ ಏತ್ ವರ್ಷದ ಇತಿಹಾಸ ಉಂಟು ನಿಗ್ಲಿಗೆ ದೇಲಂಪಾಡಿ ಮೈಯಲ್ಲ ಮೈಯಲ್ಲ? ಎಂಕ್ಲಂಜಿ ಸುಮಾರು 14 ವರ್ಷ, 15 ವರ್ಷ ಅವು. ಹಾ. ಏನಂಜಿ ಎಲ್ಲಿಯ ಪ್ರಾಯಟೆ 17 ವರ್ಷಟು ಎರು ಗಿಡ ತೊಂದಿತ್ತೆ. ಪುತ್ತೂರು ಮಾಳಿಂಗೇಶ್ವರ ದೇವಸ್ಥಾನ ಇದ್ದರು. ಹಿರಿಯರು ಗಿಡ ಒಂದಿತ್ತಾರೆ. ಹಾ, ಗಿಡ ಒಂದಿತ್ತೆ. ಸರಿ. 10ನೇ ವರ್ಷಟು ಒಂಜಿ ಮೆಡ್ಲು ಪೂರ ಮಲ್ತೇನಲ್ಪ. ಹಾ. 10ನೇ ವರ್ಷದ ಕಂಬಳ. ನಾಯರ್ಟ್. ಹಾ, ಏರ್ನ ಇರುವ ಅಪಗ? ಅವೆನ್ನ ಭಾವನೆರು. ಹಾ. ನಾಗರಾಜ್ ಪೂಜಾರಿ ನನ್ನ. ಹಾ. ಕೈಪಂಗಳದವಳು ನಾಗರಾಜ್ ಪೂಜಾರಿನ ಎರುನ ಗಿಡ ತಂತು ಇತ್ತೇನೆ. ಹಾ. ನಾಯಟ್ ಗಿಡ ಹತ್ತದು ಮೆಡ್ಲು ಮಾಡ್ತಾರೆ. ಅಂಚ ಅವು ಆಯ್ಬೇಕು ಮೇರ್ ನೊಟ್ಟು ಅವ ಬರಂದಿಲ್ಲ. ಎಡ್ಕ ಎಂಕ್ಲೆನ ಮುಗ್ಲಟ್ಟಿ ಏನು ಶುರು ಮಾಡ್ತೇವೆ ಬರಿಯರ. ಹಾ. ಅಂಚ ಪ್ರತಿ ಕಂಬಳಗಳ ಎಂಕ್ಲ ಬತ್ತೊಂದಿಲ್ಲ ಏನು. ಹಾ. ಮೂಳೆ ಏತ್ ಕಂಬಳ ಆಪುಂಡು ಐಕ್ ಮಾಂತ ಎಂಕ್ಲ ಏರ್ಕೊಂಡು ಬರ್ಪುಂಡು. ದೇಲಂಪಾಡಿ ಬಂದ ನಮ್ಮ ಅದು ಸಾಧಾರಣ ಕೇರಳ ಬಾರ್ಡರ್. ಆ, ನಮ್ಮ ಮುಳ್ಪಾಡ ಕಾವು ಉಡ್ತು ಉಳಾಯಿ ಪೋತು ಈಶ್ವರ ಮಂಗಿಲ, ಈಶ್ವರ ಮಂಗಿಲ എടുത്ത് ದೇಲಂಪಾಡಿ ಉಪ್ಪುನ. ಬಾರಿ ದೂರ ಆಪುಂಡು ಕೈತಲ್ಲ. ಕೈತಲತ್ತದು ಬಾರಿ ದೂರ ಆಪುಂಡು. ಎಂಕ್ಲೆಗೆ ಫಸ್ಟ್ ದೂರ ಮೂಲ ದೂರ ಆಪುಣ. ಎಂಕ್ಲೆಗೆ ಯಾವ ಇರ್ತಗ್ಲೆಲ್ಲ ಇತ್ತು ದೂರ ಇದ್ದಿ. ಎಂಕ್ಲೆಗೆ ಫಸ್ಟ್ ದೂರ ಆಪುಣ. ಎಂಕ್ಲ ಅಂಚೆ ಕೋಡೆ 2 ಗಂಟೆ ರಾತ್ರಿ ಬತ್ತದು. ಸ್ವಲ್ಪ. ಅಲ್ಪಾಡ್ದು ಇಡೆಗೆ. ಹಾ. ಅಂಚೆ ಬರ್ತದೆ, ಮುಳ್ಳು ಬರ್ತದೆ, ಜೆತ್ತದು. 2 ಗಂಟೆಗೆ ಇಡಗೆ ಎತ್ತದ. ಇದೇ ಆಯ್ತದ. ಹಾ. ಎರ್ಲೆ ಪೂರ ಬಚ್ಚಿಲ್ಲ ಆಪುಂಡತ ಗಾಡಿ ಇಟ್ಟು ಅಂಚ ಬರ್ತದೆ ಮುಳ್ಳು. ನಿಖಿಲ್ ಒಂಜಿ ಕಂಬಳ ಇತ್ತೆ ಸರ್ ಬಂಡೇರು ಒಂಜಿ 14 ವರ್ಷದ ಎರು ಕಟ್ಟೊಂದುಲ್ಲಾರ್ ಬಂದು ಸುರುಕಾದ ಕಟ್ಟನ ಇರುತ್ತ ಬುದ್ಧರ್ ಬೊಕ ಸುರು ಏರಿ ಎರು ಕಟ್ಟಿರು. ಇದ್ದಿ ಏನ ಲೇಪನಾಗ ಇರುಗಟ್ಟ ಒಂದಿತ್ತೇರು. ಹಾ. ಅಪ್ಪ ಅವರು ಮುಳ್ಳೇರಿಯ ಕಾರ್ಲಡ್ ಇರುಗಟ್ಟ ಒಂದಿತ್ತೇರು, ಇಪ್ಪ ಭಾಗವಹಿಸೋನಿತ್ತೆ. ಹಾ. ಆಯ್ತು, ಬುಕ್ಕ ಕಂಟಿನ್ಯೂ ಕಟ್ಟೊಂದಿತ್ತದು. ಬುಕ್ಕ 2010ಗ್ ಎಂಕ್ಲ ಉಂತಾಯ. ಹಾ. ಬುಕ್ಕ ಐರ್ತು ಬುಕ್ಕ ಕೊರೋನಾ ಬತ್ತಂದು, ಕೊರೋನಾ ಬತ್ತಿನ ಸ್ಟಾರ್ಟ್ ಅಂತಾನೆ ಪೀರ. ಅಂಚ. ಹ್ಮ್. ಇತ್ತೆ ಸುರು ಕಟ್ಟನ ಇರುತ್ತ ಪುದ್ದಾರು ಅಂಚ ಮೆನಿ ನೆನಪುಂಡು? ಹಾ, ರಾಜಗೋಪಾಲ್. ಹಾ, ಒಲ್ಪಡದಾವ ಏರು ಪೂರ ಬತ್ತಂದತ್ತನ? ಅವು ಬೆಲ್ಲರ್ ಇರ್ತದೆ ಮತ್ತನೆ. ಬೆಲ್ಲಾರ ಹಿಡಿದು. ಹ್ಮ್. ಹಾ, ಬಿತ್ತೆ ನಮ್ಮ ಎರಕು ಮೆಟ್ಲು ಮೀನ್ ಆದನ ಅಪಗ? ಇದ್ದಿ ಇದ್ದಿ. ಓಡೆ ಮುಟ್ಟ ಬರ ಬರಂದಿತ್ತು ಸೆಮಿಯ? ಮುಳ್ಳಾರಿ. ಮುಳ್ಳೇರಿಟ ಆನಿ ಎಂಕ್ಲ ಫಸ್ಟ್ ಕಟ್ಟಿಪ್ನಾಗ ಒಂದು ಸೆಕೆಂಡ್ ಮೆಡಲ್ ಆತಂದು. ಐತ ಟ್ರೋಫಿ ಇತ್ತೆಲ್ಲ ಉಂಟು. ಸೆಕೆಂಡ್ ಕಂಬಳನ? ಸೆಕೆಂಡ್ ಕಂಬಳ. ಹ್ಮ್, ಸೆಕೆಂಡ್ ಪ್ರೈಸ್ ಆದಿತ್ತಂದು. ಹ್ಮ್. ಐರ್ತು ಬುಕ್ಕ ಇದ್ದಿ ಭಾಗವಹಿಸನೆ ಮಾತ್ರ. ಅಂದ್. ಬೊಕ್ಕ ಸೋಲು ಗೇಲು ಇತ್ತನವೆ ಇನ್ನು ಒಂಜೇ ಅಂದ್. ಸಮಾನ ನಿರೀಕ್ಷೆ. ಭಾಗವಹಿಸನೆ ಮಲ್ಲ ಮಲ್ಲ ಪ್ರಶಸ್ತಿ ನಮಕ್. ಅಂದ್ ಅಂದ್. ಅಂದ್. ಇತ್ತೆ ನಮ್ಮ ಈ ಸೈಡ್ ಆಪುನ ಮಾತ ಕಂಬಳಟ ನಿರಂತರ ಪಾಲ್ ಪಡೆಪರ. ಹಾ. ಪತ್ತು ಟೋಟಲ್ ಇರುವ ಕಂಬಳ ಆಪುಂಡು. ಹಾ, ಇರುವ ಮಾತ ಕಂಬಳಟ್ ಕೆಲವು ಒಂಜಿ ಕಂಬಳೆ ರಡ್ಡ್ ಪಾರ ಒಂಜಿ ಮೂಜಿ, ಈ ಸಲ ಒಂಜಿ ರಡ್ಡ್ ಮೂಜಿ ಕಂಬಳ ಬಿಡ್ತಿ, ಬಾಕಿ ಕಂಬಳ ಪೂರ ಭಾಗವಹಿಸದು. ಹಾ. ಈ ಸರ್ತಿ ನಮ್ಮ ಎರ್ಲು ಎಂಚ ಬಾರೊಂದಿಲ್ಲ, ಒಡೆಮಟ್ಟ ಪೂರ ಬರೊಂದುಂಡು. ಹಾ, ಈ ಸಲ ಎಡ್ಡೆ ಪಾರೊಂದುಲ್ಲ. ಮತ್ತೆ ಒಂಜಿ ಸಾಲ ಹಾಕ್ನೆ ಅನೆ ತುಯ್ಯೆ. ಅಂದ್ ಅಂದ್. ಅಂದ್. ಹಾ. ಬೊಕ್ಕ ತೂವೊಡು. ಪದ್ನಾಜಿ ಬಿಟ್ಟು ಪೂರ ಬರ್ಪುಂಡ ಅತ್ ಎಣ್ಮಗ್ ಬರ್ಪುಂಡ ಎಂಚ? 14 ಉಟ್ಟ ಬತ್ತಿತ್ತು, ಮೂಲು ಬಲ್ಲಮಂಜರಿ ಸೆಮಿ ಫೈನಲ್ ಉಟ್ಟ ಬತ್ತಿತ್ತು. ಹಾ, ಹಾ. ಅವೇ ಬೊಕ್ಕ ಐಕ್ ಎಂಕ್ಲೆಗ್ ಬಲಿಪುನ ಸರಿ ಇಜ್ಜಾಂಡ್. ಐರ್ ತುಕ ಎಂಕ್ಲೆಗ್ ಸುದೇಶ್ ಗಿಡಪುನಾರ್, ಹಾ, ಗಿಡಪುನಾರ್. ಹಾ. ಹ್ಮ್. ಆರು ಸುದೇಶ್ ಆಲದಂಗಡಿ ಆರು ಬತ್ತಿನ ತುಕ ಎಂಕ್ಲೆಗ್ ಒಂಜಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ತೀರ್ನೆ. ಇತ್ತೆ ಜೊತೆ ಇರ್ಲಿಲ್ಲ ನಮ್ಮಲ್ಪ? ಇದ್ದಿ, ಒಂಜೆ ಜೊತೆ. ಇನ್ನು ನಮ್ಮ ಸ್ವಂತ ಇರ್ಲು. ಸ್ವಂತ ಇರ್ಲು. ನಮ್ಮ ಇಲ್ಲ ಕಿದತ್ತ. ಹಾ, ಕಿದತ್ತವೆ. ರಡ್ಡು ಜೊತೆ ಇತ್ತು ಇನ್ನು ಕೊರ್ಲು. ರಡ್ಡು ಜೊತೆ ಇರ್ಲು ಇತ್ತು, ಮಲ್ಲ ಇರ್ಲು ಇತ್ತು. ಇನ್ನು ಬರ ಕೊರ್ತಿತ್ತೆ ಎಲ್ಲಿ ಇರ್ಲು ಅಂತ ಮುರಾಣಿ ಹುಟ್ಟ ಇತ್ತು. ಎಂಕ್ಲ ಭಟ್ಕಲದ ತೊನ್ನೆ. ಈ ಇರ್ಲಿಲ್ಲ. ಅಂದ್ ಅಪಗ ಅವು ಎಂಕ್ಲ ಕೊಂತನ ದಿನ ಅಂದ್ ಅಯೋಧ್ಯೆದ ಓಪನ್ ಅಂದಿನ ದಿನ, ಅಲ್ಪದ ಉದ್ಘಾಟನೆ ಆಯಿನ ದಿನ. ಅಂಚ ಐಕ್ ಪುದರ್ಲ ರಾಮ ಲಕ್ಷ್ಮಣ ಅಂದ್. ರಾಮ ಲಕ್ಷ್ಮಣ. ಹ್ಮ್. ಅವೆ ಕೊಂಡನ ಇಲ್ಲಿ ಕಂಜಿಗ್ಲ. ಮೆಟ್ಲಿಂದ ಆತಿಜ ಅಂಡ ನಿರಂತರ ಪಾಲ್ ಪಡೆದಿಲ್ಲ ಸ್ಪರ್ಧೆ. ಅಂದ್ ಅಂದ್. ಅಂದ್ ಎಂಚ ನಿಕ್ಲ ಕಂಬಳದ ಅನುಭವ ಈ ಸಮಯದ? ತೊಂದರೆ ಇದ್ದಿ, ಒಂಜಿ ಜನಪದ ಕ್ರೀಡೆ. ಬೊಕ್ಕ ಇಲ್ಲೆಲ್ಲ ಸಪೋರ್ಟ್ ಉಳ್ಳೇರು, ಊರು ತಗ್ಲ ಸಪೋರ್ಟ್ ಉಳ್ಳೇರು ಅಂಚ. ಎಂಕ್ಲಲ ಅಲ್ಲ ಒಂಜಿ ಕಂಬಳ ಗಿಡಪೇರ ಒಂಜಿ ಕರೆ ಬರ ಮಲ್ತದ ಈಶ್ವರ ಮಂಗಿಲು. ನಿಕ್ಲ ನೀರು ನಿಕ್ಲೆ ಮಲ್ತನ? ಅಂದ್ ಅಂದ್. ನಿಕ್ಲ ಜಾಕೆಟ್? ಅತ್ತ ಅತ್ತ, ಬೇರೆ ಹೌದೌದು, ಕುದಿ ಬರ ಮಲ್ಪೇರ್. ಹಾ, ಕುದಿ ಮನ್ಪೇರು. ಇಂಚಿ ಬರ್ರ ಬರ ದೂರ ಆಪುಂಡು. ಹಾ, ದೂರ ಆಪುಂಡು. ಮಲ್ಲ ಬರ ಕಲ್ತಾರ ಈ ಸಮಯ ಪಂಡ ಮೆಟ್ಲ ಒಂದಿಜ್ಜಿ ಅಂಡಲ ನಿರಂತರ ಪಾಲ್ ಪಡ್ಪೆ ಬಾರಿ ಮಲ್ಲ ವಿಷಯ ದಾದ. ದಾದಂಡ ಸುಮಾರು ಊರು ತಗ್ಲೆನ ಪರಿಚಯ ಅಂದ್. ಓಳು ಪೋಣ್ಲ ಗುರ್ತದಕ್ಲೆ ಉಳ್ಳ ಇನೆ ಅಂಚಾತು. ಸುಮಾರು ಫ್ರೆಂಡ್ಸ್ ನಕ್ಲ ಇರು. ಓಳು ಪೋಣ್ಲ ಏರ್ಲ ಗುರ್ತದಕ್ಲೆ ಉಳ್ಳ ಇನೆ ಅಂಚಾತು. ದುಂಬುಗುರ ಎಂಕ್ಲೆನ್ ಗೊತ್ತಿಜ್ಜನ್ ದೇಲಂಪಡಿ ಮೈಲೊಂಡು ಇರುಂದು ಗೊತ್ತಿಜ್ಜನ್ ಇತ್ತೆ ಎಂಕ್ಲೆನ್ ಒಂಜಿ ಗುರ್ತಾನ್ ಬ್ರಾಂಡ್ ಎಂಕ್ಲೆ ಆಯಿರ್ಟ್ಲ ಗಿಡ ತೊಂದಿತ್ತು, ಬೊಕ್ಕ ಬಲ್ಲೆಟ್ಲ ಗಿಡ ತೊಂದಿತ್ತು ಅಂಚ. ಎಲ್ಲಿಡು ಎಲ್ಲಿಡು ಮಲ್ಲೆಡ್ ಪಾಲ್ ಬೇಡ. ಇಜ್ಜಿ ಇಜ್ಜಿ. ಮೇನ ಬಜಾರ್ ರಾಮೇಂದ್. ಹಾ, ಮೇನ ಜತೆ ಇಲ್ಲಾಲ ಉಂಡು ಲಕ್ಷ್ಮಣೆ ನಂಡತು. ಇಂದು ಮೇನ ಮರಾಣಿ ಎಂಕ್ಲ ಜೊತೆ ಉಣ್ಣ ಮುಣ್ಣೆ ನಂಡತು. ಮೇನ ಬುದಾರ್ ಮುಣ್ಣೆ ನಂಡತು. ಅಂಚ ಹೆಣ್ಣು ದೆತ್ತದ ಎಂಕ್ಲ ಇಂಬ್ಯಾಗ ಕಟ್ಟದ್ದು ಗಿಡ ಪೇರ ಶುರುವಾಳ್ತಾರೆ ಮರಾಣಿ ಹಿಡ್ದು. ಎಂಚ? ಹೌದು, ಬಾರಿ ಸೋಕುಲ್ಲ. ಬೇರೆ ಬೇಬಿ ಬಂತು ಎಂಕ್ಲೆನ ಇನಿ ಎಂಟ್ರಿ ಆಯ್ನೆ. ಮುಖಂಬ ಎಂಕ್ಲೆನ ಗಿಡ ಓಣರ್ ಸುದೇಶ್ ಆಲದಂಗಡಿ. ಮೇರು ಉದಯ ಎಂಕ್ಲೆ ಊರ್ತಾರೆ, ಉದಯ ಬಂಡದು. ಮೇರು ಪ್ರದೀಪ್. ಎಂಕ್ಲೆನ ಊರ್ತಾರೆ. ಮೇರು ಬಿಟ್ಲದ ನವೀನನ್ನಿ ಮೇರು ಪೂರ ಗಿಡ ಬೇರು. ಗಿಡ ಒಂದಿತ್ತೇರು. ಮರ ಸುಂದುನ ಮರ ಸುಂದು ಬೇರೆ. ಎಂಕ್ಲ ಬತ್ತಿ ಇಲ್ಲ, ಅರೆ ಇನ್ನು ಪೂರ ಸುಧಾರಿಸಿದ್ ಪೋಪುನಾರು. ಅನುಭವ ಉಲ್ಲೆ ಉಲ್ಲೇರ. ನಾನು ಎಂಕ್ ಬತ್ತಿ ಜಿಲ್ಲಾ ಟೆನ್ಷನ್ ಇದೆ, ಯಾರು ಪೂರ ಸುಧಾರಿಸಿದ್ರು. ಬೊಕ್ಕ ಬೇರೆ ರೋಷನ್ ಅಂತ್, ಬೊಕ್ಕ ಧನುಷ್, ಬೊಕ್ಕ ಕಂಬ್ಳ ಆರೆಗ್ ಒಂಜಿ ಪ್ರತ್ಯೇಕ ಕಂಬ್ಳಡ್ ವಾ ಇರುತ್ತ ಪೂರ ಗುರ್ತುಂಡು ಆರೆಗ್. ಇದೆ ಬೇಕು. ಅಂಚ ಒಂಜಿ ಎಲ್ಲ ಟೀಮ್ ಆಂಡಲ ಸೋಕುದ ಟೀಮ್ ಅದೇ ಟೀಮ್ ದಕ್ಲೆನ ಸಹಕಾರ ಬರಂಚೋಡು ನಿಕ್ಲೆಗ್. ತೊಂದರೆ ಇದ್ದಿ ದಾಲ ಬ್ಯಾಡ್ ಹ್ಯಾಬಿಟ್ಸ್ ದಾಲ ಇದ್ದಿ, ಎಡ್ಡೆ ನೆಟ್ ಲೆಪ್ಪುನ ಬರ್ಪೇರು. ಅಕ್ಲೆನ ಬೇಲೆನ ಆತ ಕರೆಕ್ಟ್ ಆತ ಮಂತದು ಪೋಪೇರು. ಅವು ಒಂಜಿ ಬಾರಿ ಖುಷಿತ ವಿಷಯ. ಈತ್ ಬರ್ತ ಪಾತೇರಿಯರು ಒಂಜಿ ಎಲ್ಲ ಟೀಮ್ ಬಾರಿ ಶ್ರಮ ಪಡೊಂದುಲ್ಲಾರು. ಪಂಡ ಮೆಡ್ಲ ಆಯ್ತಂಡಲ್ಲ, ಒಂಜಿ ಪ್ರತಿ ವಾರ ಕಂಬಳ ಬರ್ಪುನನೆ ಮಲ್ಲ ಖರ್ಚು ಉಂಡು. ನಿಗಲೆ ಮೆಡ್ಲ ಆಯ್ನತೆ ಬೇಕಾ ನಾನ ದೇವರ ಎಡ್ಡೆ ಮಲ್ಪಾಡು. Thank you so much ಪಾತೇರ್ನಿಗೆ. Thank you.